ಎಂಕಲ್ ಐತೆ ಮಾರ್ಗಲ್ ಪೂರ ಉಂಡತ್ತೆ ಒಬ್ಬರ ಸಮೈಜಿ ಸಮೈಜಿ ಒಂಜಿ ಬಕ್ಕ ದಾದ ಪಂಡ ಮಾರ್ಗ ಮಲ್ಪುನಗಲೆ ಉಂಡತ್ತೆ ಕಾಂಟ್ರಾಕ್ಟರ್ ನಗಲ್ ಪೂರ ಅಂದ್ ಆಕಲ್ ಸಮ ಇಪ್ಪೊಡಿ ಇಜ್ಜಂಡ ಅವು ಆವಂದು ಎರೆಗ್ಲ ಅಂದ್ ಐತೆ ಗುಂಡಿ ಅವು ಒಂಜಿ ಮಾರ್ಗ ಮಲ್ದಿನ ಅವು ಆತ ಬಕ್ಕ ಪೋಪಿನ ಪಂಡಗ ಐಕ್ ಎನ್ಕ್ವೈರಿ ಇಜ್ಜ. ಅವೇ ಎಂಕುಲ್ ಪಾತೆರ್ನು. ಆ ಬಕ್ಕ ಅವು ಎನ್ಕ್ವೈರಿ ಮಲ್ಪಂದೆ ನಮ್ಮ ಮಾರ್ಗ ಎಂಚ ಸಮ ಅಪ್ಪ. ಅಂದ್ ಇತ್ತೆ ಒಂಜಿ ಮಲ್ಪಿನ ಮಾರ್ಗ ಕಾಂಕ್ರೀಟ್ ಅವು ಸಿಮೆಂಟ್ ಆತ ಪಾಂಡ್ ಆತ ಪಾಂಡ ಅವು ಕೋಪಿನ ಎಂಚ ಆತ ಪಕ್ಕ ಕೊಯ್ದು ಸದ್ಯನ ಇಜ್ಜೆ ಡಾಮರ್ ಆಂಡಲ ಎಡ್ಡೆ ಮಲ್ತದ ಪಂಡ ಎಂಕುಲ ಏ ಪೋನಾಗ ಪುರ ಸ್ಕೂಲ್ ಪೋನಾಗ ಎಂಕ್ ನನಗ್ ಬರ್ಪುಂಡು ಹೈವೇ ರೋಡ್ ಎಂಕುಲು ನಡತುಂದು ಪೋಂದಿತ್ತ ಅವು ಏತ್ ಎಡ್ಡೆ ಇತ್ತಂಡು ಡಾಮರ್ ಪುರ ಪಾಡ್ದಿನ ಏತೋ ವರ್ಷ ಬಕ್ಕ ಬಕ್ಕ ಕೂಡ ಒಂದ್ಸತಿ ಪಾಡುನಿ ಎಂಚ ಇತ್ತಂಡು ಅಂದ್ ಅಂದ್ ಇತ್ತೆ ಎಂಚತ್ತು ಇಂಚ ದಾಖಲೆ ಕೇಂದ್ರಗಳು ಇದ್ದಾರ ಏರಂಡಲ ಅಲ್ಪ. ಅಂಚೆನೇ ಪರಿಸ್ಥಿತಿ ಬೈದನು ಇನಿ ಬೊಕ್ಕ ಒಂಜಿ ಇತ್ತೆ ಇರ್ನ ಒಂದೇ ಒಂಜಿ ದಾದ ಪನೊಲಿಕೆಂಡ ದುಂಬು ಅಲ್ಪನೆ ದಾಮರ್ ಕೈತದು ಬೆಚ್ಚ ಮಲ್ತದು ಅಲ್ಪನೆ ಪಾಡೊಂದಿತ್ತಿನ ಅಂಚಿನ ವ್ಯವಸ್ಥೆ ತಂತು ತರತೀರು. ಆ ಜಲ್ಲಿದ ರಾಶಿ ಉಪ್ಪುಂಡು ಅಲ್ಪ ಐಕ್ ಮೇಲು ಪಾಡ್ರೆ ಪೊಡಿ ಜಲ್ಲಿ ಉಪ್ಪುಂಡು ಅಂಚೆನೆ ಬ್ಯಾರರ್ ಲೇಡು ದಾಮರ್ ಬತ್ತದ ಉಪ್ಪುಂಡು ಅಲ್ಪನೆ ಕನಕ್ಕದ ತೂ ಮಲ್ತದ ಅವೇನು ಬೆಚ್ಚ ಮಲ್ತದ ಅಲ್ಪನೆ ಪಾಡೊಂದಿತ್ತೇರು ಮ್ಯಾನುವಲ್ ವರ್ಕ್ ಮಲ್ಪುನ ಕಾಲುಂಡು. ಅಂಡ ಇನಿ ದಾದಾತನಂದು ಕೇಂಡ ಲೋಡ್ ಗಟ್ಲೆಡ್ ಅವು ದಾಮರ್ ಮಿಕ್ಸ್ ಮಲ್ತದ ದೀಪಿನಂಚಿನ ಒಂಜಿ ವ್ಯವಸ್ಥೆನೆ ಬೇತೆ ಉಲ್ಲ ಒಂಜಿ ಮೈದಾನಡ್ ಮೂಲು ಮಾರ್ಗೋಗು ಪಾಡ್ರೆ ರಾತ್ರೋರಾತ್ರಿ ಕೆಲವು ಕಡೆಗೆ ಪಾಡುನತ್ತ ಅವಳು ವಾ ರೀತಿಡ್ ಅವು ಮಿಕ್ಸ್ ಮಲ್ತದ ಎಚ್ಚ ಪೊರ್ತು ದೀಸಾತಗ ದಾದಾತನ ಐತ ಟೆಂಪರ್ ಪೋಪುಡು ಅಂದ್ ಫ್ಲೆಕ್ಸಿಬಿಲಿಟಿ ಐತ ಪೋಪುಂಡು ಐಟ್ ಅಂಚಾದ್ ಇನಿತ್ತ ಒಂದು ಆ ಮಾರ್ಗೋಗು ಪಾಡುನಂಚಿನ ಟೆಂಪರೇಚರ್ ಕಡಿಮೆ ಆದ ಡಾಮರ್ದ ಬೇಗ ಲಕ್ಕುನಂಚಿನ ವ್ಯವಸ್ಥೆ ಒಂಜಿ ಬೊಕ್ಕ ಕಾಂಕ್ರೀಟ್ ಪಾಂಡಲ ಅಂಚೆನೆ ಕಾಂಕ್ರೀಟ್ ಕರ್ಬ ಪಾಡ್ದು ಕಾಂಕ್ರೀಟ್ ಪಾಡಿನಂಚಿನ ಮಾರ್ಗೋಲು 4 ವರ್ಷಡು ಕೂಡ ಅವೆಂದರ್ಥದ ಕೂಡ ಒಂಜಿ ಕಾಂಕ್ರೀಟ್ ಪಾಡಿನಂಚಿನ ಸ್ಥಿತಿಗೆ ನಿಕ್ ಬೈದನಂದು ಪಂಡಾಗ ನೆರ್ದು ಮಿತ್ತದ ಒಂಜಿ ದುರಂತ ಉಂಡ. ಇರೇ ಡಾಮರದ ಕ್ವಾಲಿಟಿ ತುಲೆ ಸೊಲ್ಮೇಲಕ್ಕ ದುಂಬು ಡಾಮರದ ಡಬ್ಬೆ ಅಡ್ಡ ಬೂರ್ಡ ಅವು ಒಂಜಿ ಈತ್ ದಾಮರ್ ಪಿದೆ ಬರೋಡ ಕೆಲವು ಪೊರ್ತು ಬೋಡು ಆತು ದಪ್ಪ ಇತ್ತಂడి. ಇತ್ತೆ ಅವು ಬಿಟುಮಿನ್ ಬರ್ಪುಂಡು ಅವು ಅವು ನೀರ್ದ ಲೆಕ್ಕ ಡೀಸೆಲ್ the ಲೆಕ್ಕನೆ ಉಂಡು ಅವು ಜಲ್ಲಿ ಕಪ್ಪಾಪಿನ ಮಾತ್ರ ಆ ದಪ್ಪದ ಡಾಮರ್ ಇಜ್ಜಿ ಇತ್ತ ಆ ಕಾಲೋಡು ಇತ್ತಿನಂಚಿನ ಡಾಮರ್ನ ಬೆಚ್ಚ ಮಲ್ತದ ಅವೇನು ನಮ್ಮ ಒಂದು ಪತ್ತು ಲೆಕ್ಕ ಅವೇನು ಮಿಕ್ಸ್ ಮಲ್ತು ಪಾಡಿನಂಚಿನ ವ್ಯವಸ್ಥೆ ಇತ್ತ ಇಜ್ಜಿ. ಬಟ್ ಆ ಸ್ಪೀಡ್ ಈತ್ಮಲ್ಲ ಹೈವೇಸ್ ಪುರ ಅನಗ ಆ ದುಮ್ಮದ ಮೆಥಡ್ ಸಾಧ್ಯ ಸಾಧ್ಯ. ಎನ್ನೊಂಜಿ ಬಿಂತಿಂಟು ನಿಕಲ್ಡ ಎಂಚಿನ ಅಂದ್ಕೆ ನಮ್ಮ ಇತರ್ತು ಮುಟ್ಟ ಸರಕಾರದಲ್ಲ ಬೊಕ್ಕ ಒಂಜಿ ಕಂಟ್ರಕ್ಷನ್ ವರ್ಕ್ದಲ್ಲ ನೆತ್ತನೆ ವಿಚಾರ ಪಾತೇರಿ ಎತ್ತಂದೆ ದೇವೇರ್ ಕುರ್ತಿನ ಒಂಜಿ ಮಾರ್ಗ ಉಂಡತ್ತ ಆ ಮಾರ್ಗ ನಮ್ಮ ಎಂಚ ಪೋಂದುಲ್ಲ ಐತೊಂಜಿ ರೀತಿ ನಿಯಮ ಎಂಚಂಡು ಆ ರೀತಿ ನಿಯಮವನ್ನು ಪಾಲನೆ ಮಲ್ತೊಂದುಲ್ಲಡ ಒಂದು ಪಂಪಿನ ಪಾತ್ರದ ಮಿತ್ತು ನಮ್ಮ ಒಂಚೂರು ಪ್ರಕಾಶ ಪಾಡ್ನ ದಾನೆ ಪಾಡ್ಲೆ ಪಾಡ್ಲೆ ಪ್ರಕಾಶ ಇತ್ತ ಮಾತಾಡಲಿತ್ತ ಇತ್ತ ಇತ್ತ ಕೇನ್ ನಾಕಂಡಲ್ಲ ಸಾರ್ವಜನಿಕ ಒಂಜಿ ಕ್ವಶನ್ ಎಂಚಿನ ಕೇಂಡ ಆ motor vehicle act ಪಂಪಿನ ಪೋಡು ಪೋಪಿನಕುಲು ಮಾತ್ರ ದತ್ತಮೇಟೇ ಪೋಡು ಪೂರಾ ಗಾಡಿಯುಲ್ಲ ಓವರ್ಟೇಕ್ ಮಲ್ಪನ ಗಾಡಿಲು ಬಲತ್ತ ಮೇಟೇ ಪೋಡು ಪಂಪಿನ ನಿಯಮವನ್ನು ಮಾತ್ರ ಮಲ್ಪಡತ್ತಂದೆ ಒಂಜಿ ವೇಳೆ ಗುಂಡಿ ಉಂಡುಂಡ ಅಲ್ಪ ಆಯನ ಗಾಡಿನೇ ಬ್ರೇಕ್ ಪಾಡ್ದ ಅಲ್ಪಡೆ ಸ್ಲೋ ಮಲ್ತದೆ ಪೋಡತ್ತಂದೆ ಬೊಕ್ಕರಣ ಮಾರ್ಗೋ ಪೋಪಿನಿ ಆ ಲೈನ್ ತತ್ತದ ಪೋಪಿನಿ ಅಂಚಲ ಪೋಲಿ ಇಂಚಲ ಪೋಲಿ ಅಂತ ಪಂಡ್ದು ಅಕಲಕಲನೇ ಕಾನೂನು ಮಲ್ತೊಂದು ಪೋಯರ್ಡ ಇರು ವಾನಮ್ನದ ಮಾರ್ಗ ಮಲ್ತುಕೊರ್ನಲ್ಲ ಇತ್ತ ಅಕ್ಕಂಜಿ ಪಂಡರತ್ತೆ ಹಿಂಗೆ ಸಾಧಿಲ್ಲ ಪೆರಜತ್ತಿ ಆ ಸ್ಥಿತಿ ಮಲ್ತಿನಿ ಏರ್ನ ಮನೆತ್ತೆ ತುಲೆ ಆ ಸತ್ನುಗೆ ದಾಯ ಪಾಲನೆ ಕೊರ್ಪು ಜನ ಆ foreign Gulf country lead ಒಂಜಿ ಏತ್ ಲಾಯ್ಕದ ಸಿಸ್ಟಮ್ ಉಂಡು ಒಂದು ಕೇಂಡ ಅಲ್ಪ 150 ಮಿತ್ತೆ ಸ್ಪೀಡ್ ಇಡು ಪೋಪೇರು ಅಂಡ ಒಲ್ಪಲ ಆ ರೀತಿದ ಆಕ್ಸಿಡೆಂಟ್ ಆಪುಜಿ ಅತ್ತಂದಾಂಡಾಯೆ ರೂಟ್ ತತ್ತದು ಆ ಬೊಕ್ಕೊಂಜಿ ಲೇಂಡ್ ಪೋಪಿನಂಚಿನ ಸ್ಥಿತಿ ಅಲ್ಪಜ್ಜಿ ಮೂಲು ದಾದಾತನಂದು ಕೇಂಡ ಟ್ರಾಫಿಕ್ ರೂಲ್ಸು ಐಡ್ದು ಬೊಕ್ಕ ಅವೇನು ಟ್ರಾಫಿಕ್ ಪೊಲೀಸ್ ವ್ಯವಸ್ಥೆ ಐಕ್ ಪನಿಷ್ಮೆಂಟ್ ವ್ಯವಸ್ಥೆ ಐಕ್ ದಂಡದ ವ್ಯವಸ್ಥೆ ಸರಿದಂತೆ ಆತಿನಂಚಿನ ಬೇರ ಒಂದು ಆತಿನಂಚಿನ ಬೇರ ಕೆಲವು ಕಡೆಟ್ ಕೆಲವು M L A ನಕಲು ಕೆಲವು ಮಿನಿಸ್ಟರ್ ನಕಲು ಆ ಏರಿಯೋಡು ನಾ ಮುಲ್ತುಡ್ದು ಅಡೆ ಬಿಟ್ಟ ಈ ಕೇಸೆ ಬಾಡ್ರೆ ಬಲ್ಲಿ ಪೊಲೀಸ್ ಸ್ಟೇಷನ್ಗೆ ಧಮಕಿ ಕೊಡ್ತೀನಲ್ಲ ಗೊತ್ತುಂಡು ನಂಗೆ ಈ ರೀತಿದ ಪೂರ ಒಂದು ಮಲ್ತೊಂದು ಪುನಾಗ ಟ್ರಾಫಿಕ್ ರೂಲ್ಸುನು ಸಡಿಲು ಮಲ್ಪುನು ನಮನೆ ಪೊಲೀಸ್ ತಕಲ್ನ ಎದುರುಡೆ ಹೆಲ್ಮೆಟ್ ದಿವಂದೆ ಪೋಪಿನಂಚಿನೇ ಎಂಕುಲ್ ತೂಪ ಬೊಕ್ಕ ಇದು ಎಂಕಲ್ನ ಪಾವಂಜೇಡು ಪಾವಂಜೇಡು ಸಾಧಾರಣ ರಾಂಗ್ ಸೈಡ್ ಪೋಪಿನ ಲಾರಿಲಿ ಎತ್ತು ಬೋಡಿ ರೇ ಅಂದ್ ರಾಂಗ್ ಸೈಡ್ ಪೋಪಿನ ಲಾರಿಲಿ ಎತ್ತು ಬೋಡು ಅವೇನು ದಾಯಕೇನು ಜೇರಿ ಆಯ್ತು ತೆರಿಯಿತ್ತು ಮಲ್ಪಣ ತಪ್ಪ ತೆರಿಯಂದೇ ಮಲ್ಪಣ ತಪ್ಪ ಅಂದ್ ಮನ್ಪಿನ ವಿಚಾರ ಅಲ್ಪಂಡು. ತೆರಿದೇ ಮಲ್ಪ ತಪ್ಪುಂದಾಂಡ ಆಣ್ ಈ ಓಡೆ ಮುಟ್ಟಕ್ಕೇನುಳ್ಳಿ ಸರ್ ಪೊಲೀಸ್ ಓಡೆ ಮುಟ್ಟ ಬರೋಲ್ಲ ಆಣ ಬೇರಿಯೇ ಲೈಸೆನ್ಸ್ ಕ್ಯಾನ್ಸಲ್ ಮಲ್ಪೊಲಿ ಇಚ್ಚಿ ಆ ಲೈಸೆನ್ಸ್ ಕ್ಯಾನ್ಸಲ್ ಮಾಡ್ತದೆ ಈ ಐಕ್ ಫೈರ್ ಅಂಡದೆ ಆ ಪಡ್ತದೆ ಮಿನಿಸ್ಟರ್ ನಕುಲ ಯಾರ ಬರ್ತದವು ಸಮರ್ಥ ತಪ್ಪತ್ತ ಇತ್ತೆ ಫಾರಿನ್ ಕಂಟ್ರಿ ಒಂಜಿ ಆಕ್ಸಿಡೆಂಟ್ ಆಂಡ ಐಕ್ ಶಿಕ್ಷೆ ಎಂಚಿನ ಉಂಡು ಆಗೆ ಜೈಲು ಶಿಕ್ಷೆ ಫಾರಿನ್ ಕಂಟ್ರಿ ನುವೇ ಡ್ರೈವರ್ ನಕುಲು ಫಾರಿನ್ ಕಂಟ್ರಿ ಪುಣು ಅವೇ ಡ್ರೈವರ್ ಮೂಲ ಬತ್ತೆ ನಾ ತಪ್ಪು ಮೂಲ ಮಲ್ಪುವೆ ದೇವಣ್ಣ ಮೂಲು ಜನಸಂಖ್ಯೆ ಜಾಸ್ತಿ ಉಂಡು ಮಾರ್ಗದ ಡೆನ್ಸಿಟಿ ಜಾಸ್ತಿ ಉಂಡು ನಮ್ಮ ಎಂಚ ಬದುಕೋ ನೋಡು ಎಂಚ ಪೋಡು ಪಣದು ಪಂಪಿನ ಒಂಜಿ ಆ ವಿಧಿನ್ಲ ಆ ಚಾಕಚಕ್ಯತೆ ನಮ್ಮ ಕಲ್ತು ಜಂದಾಂಡ ಎಂಕ ಬೋಡ ಯಾನಂದ್ ಮಣ್ಪಿನ ಪೋಪಿನ ಒಂಜಿ ತತ್ವ ಕೇವಲ ಚಾಲಕಿರತ್ತು ಅಕಲ್ನ ಹಿಂಬಾಗಿಲಾದಿತ್ತಿಲಕ್ಕಂತಿನ ಕೆಲವು ಟ್ರಾನ್ಸ್ಪೋರ್ಟರ್ ನಕಲ್ನ ಒತ್ತಡಲ ನೆಕ್ ಗುರಿ ಬುರುಂಡು ಡಾಕ್ಟರ್ ಡಾಕ್ಟರ್ ಪಾತೆರ್ಗ ಎಂಕ್ ಬೋಡಾದ ಎಂಕ್ ಬೋಡಾಯಿಲಕ್ಕೆ ಯಾನ್ ಪೋಪಿನಿ ಯಪ್ಪ ಅಂದ್ ಕೇಂಡ ಕಾನೂನು ಸಡಿಲುಪ್ಪುನಾಗ ಅಂತ ಅತ್ತ ಅಜ್ಜ ಇನಿ ನಮ್ಮ ಸಬ್ಜೆಕ್ಟ್ ಗುರಿ ಗಂಡ ಅಂತಾರ ದೀತಿಜಿ ಗುಂಡಿ ಗಂಡ ಗುರಿ ಇರ್ದಿಲ್ಲ ಗುಂಡಿ ಗುಂಡಿ ಅಂಚ ಆ ಒಂದು ಬೇತೆ ಬೇತೆ ಕಾರಣಗಳು ಮಾತಾ ಉಂಡು ಇತ್ತೆ ಈರು ಪಂಡ್ಲೆಕ್ಕನೆ ಕಾನೂನು ಸಡಿಲಾತಂಡು ಮಾಲಕೆರ್ನ ಬಗ್ಗೆ ಪಂಡೇರು ಇತ್ತೆ ಒಂಜಿ ಎಕ್ಸ್ಪ್ರೆಸ್ ಆಕ್ಸಿಡೆಂಟ್ ಆಣ ಬನ್ಕ ಅಪಗ ಪಬ್ಲಿಕ್ ಸೇರ್ನ ಪೊರ್ತುಡು ಡ್ರೈವರ್ ರಪಕ್ಕ ತಿರ್ತು ಲಾಗಿದ್ದು ಬಲ್ತಿರು ಬಲ್ತಿನ ಸೀದ ಪೊಲೀಸ್ ಸ್ಟೇಷನ್ ಬೋದೇನ ಆಕ್ಸಿಡೆಂಟ್ ಮಲ್ದೆ ಪಣಪುಜಾಯ್ ಸೀದಾ ఆయన ಆಫೀಸ್ ಪೋಪೆ ಆಫೀಸ್ ಪೋದು ಪನ್ಪೆ ದನಿಟ ಸ್ವಾಮಿ ಇಂಚ ಆಕ್ಸಿಡೆಂಟ್ ಆತು ಸರಿಯಪ್ಪ ಅವಳು ಇತ್ತ ರಿಟೈರ್ಡ್ ಆತಿನಗುಲು ಡ್ರೈವಿಂಗ್ ಲೈಸೆನ್ಸ್ ಇತ್ತಿನಗುಲು ಒಂಜಿ ಬ್ಯಾಗ್ ಬತ್ತೊಂದು ಕುಲ್ಲು ಅವಳು ಅಕಲನ್ಲೆ ತೊಂಬತ್ತದು ಸ್ಟೇಷನ್ಗೆ ಪ್ರೊಡ್ಯೂಸ್ ಮಲ್ಪೇರು ಒಂದು ಆಕ್ಸಿಡೆಂಟ್ ಒಮ್ಮೆನೆ ಡ್ರೈವರ್ ಒಮ್ಮೆನೆ ಆಕ್ಸಿಡೆಂಟ್ ಮಲ್ತೀನಿ ಇಂದು ಕೇಸ್ ಆಯನ ಪುದಂಡ ನಡಪುಂಡು ಆಯ್ ಕೊಡುತ್ತಿನ ವ್ಯವಸ್ಥೆ ಮಲ್ಪೇರು ಈ ಡ್ರೈವರ್ ಉಂಡತೆ ಮನದ ಅವೇ ಎಕ್ಸ್ಪ್ರೆಸ್ ಪೋಂದಿಪ್ಪೆ ಅಂಚ ಅದು ಅಂಚಿನಲ ಒಂಜಿ ವ್ಯವಸ್ಥೆ ಇನ್ನಿತ್ತ ಒಂದೆಟ್ಟು ಅಂಚಾಂಡ ಈ ವಸ್ತುನು ತಾಂಕಿನಿಯರು ಈ ಅವ್ಯವಸ್ಥೆಯನ್ನು ತಾಂಕಿನಿಯರು ತಾಂಕಿ ಡ್ರೈವರ ಸರಕಾರನ ನಮ್ಮಲಾಯ್ಟ್ ಭಾಗ್ಯತೆ ಇಟ್ಟು ಏರಾಂದೆತ್ತ ಪಿರಾದ ಮೆಟ್ಟು ಯಾನ್ ಎಕಡೊಂಜಿ ಪಾತ್ರ ಪಂಡತ್ತೆ ಈ ಟ್ರಾನ್ಸ್ಪೋರ್ಟ್ ವಿಭಾಗನು ಅಲ್ಪದ್ದು ಪಾಡ್ದಿನ ಒಂಜಿ ನಮ್ಮ ಒಂಜಿ ವ್ಯವಸ್ಥೆ ಉಂಡತ್ತೆ ಅವು ಭಾರಿ ಸುಮಾರು ಸುಧಾರಣೆ ಬರ್ರಂಡು ನಾನೊಂಜಿ ಡಾಕ್ಟರ್ ಈರ್ ಪಂಡ್ಲೆಕ್ಕ ಕುಡೊಂಜಿ ಪಂಪೆ ಸರ್ ಡ್ರೈವರ್ ನಕ್ಲೆಗೆ ಅಲ್ಪ ಅಲ್ಪ ಟ್ರೈನಿಂಗ್ ಮಲ್ತನು ಆ ಟ್ರೈನಿಂಗಿಗೆ ನಾನು ಸುಮಾರು ಸರ್ತಿ ಪೋದಿತ್ತೆ ನನ್ನ ಮಿತ್ತೆ ನಾನು ಲೆಪ್ಪಾಡಿ ಎಂದಲ ಬಂತಾನೆ ಹೆಂಗೆ ಬುಡ್ಚಿ they ಗೊತ್ತುಂಡೆ ಆರಣಂಜಿ ಬಿಡ್ರಲೆ ಮೇರೇನು ಎನ್ನ ಬಸ್ ಮೂಲು ಉಂತುದು ಆಣಂಜಿ ಬಿಡ್ರಲೆ ಮೂಲು ಲೋಡ್ ಯಾನು ವಾ ನಮ್ನೆ ಡಕ್ಲೇನು ತಿದ್ದುದು ಒಂಜಿ ಸರಿ ಮಾತದು ಇಂದೇ ಆಣಿ ಕಲ್ಪರ್ ತೀರ ಇತ್ತ ಕಲ್ಪುಲೇನು ಪಂಡ್ದಾಣಲ ಇತ್ತಾಣ್ಲ ಕಲ್ಪಾದು ಆ ಬದ್ಧತೆ ಬಾಧ್ಯತೆ ನಾ ಚಾಲಕನಿಗೆ ಕರ್ಪಣಗ ಅವು ಮತ್ತೆ ಪೋಪೇರ್ ಸರ್ ಬುಡ್ಲೆ ಸರ್ ಅಕಲ್ ಮತ್ತೆ ಪೋಪೇರಿ ಬುಡ್ಲೆ ಅವು ಗೊತ್ತುಂಡಾಕ್ಲೆ ಪೂರ ಅವು ಅಂಚಾಂಡ ಆಫೀಸರ್ನ ಕಲ್ಲನೇ ಮಿಸ್ಟೇಕ್ ಆಫೀಸರ್ ಹತ್ತು ಸರ್ ನಮ್ಮ ಕುಲೆ ನಮ್ಮ ಸಮಾಜ ನಾವು ಇರ್ ಬುಡ್ರಿ ಬುಡ್ರೆ ಬಲ್ಲಿ ಅತ್ತ ಬುಟ್ ತಾಯನ ದನಿ ದನಿ ದನಿನ್ ಪನ್ಪುಜಿ ದೇ ಪಂಡ ಎನ್ನ ವಿಚಾರ ಎಂಚ ಪನ್ಪುಂಡು ಗೊತ್ತುಂಡೆ ಡಾಕ್ಟ್ರೇಗ್ಲ ಚಾಲಕಾಗಲ ದಣಿಜಿ నేను ಗಂಟಾಗೋಷ ಪನ್ಪಾನ್ ಅಟ್ಲೇ ದಣಿಜಿ ಅವನ್ ಇಂಡಿಪೆಂಡೆಂಟ್ ವರ್ಕ್ ಜವಾಬ್ದಾರಿಯುತమైన ವರ್ಕ್ ಅವು ಐಕ್ ಓಡೆ ಮುಟ್ಟನ್ಕೆ ಡ್ರೈವಿಂಗ್ ಲೈಸೆನ್ಸ್ ಇಡಿ ನಮ್ಮ ನ್ಯಾಷನಲ್ ಎಂಬಲ್ ಉಂಡು ಅಶೋಕ ಚಕ್ರ ಎಂಬ್ಲೆಮ್ ಉಂಡು ಅಂದು ರಾಷ್ಟ್ರಪತಿನ ನೌಕರಿಯರ ನಕಲು ಅಕಲು ಅಕಲ ಅಂಡರ್ ಬೊಕ್ಕ ಉಪ್ಪುಂಡು ಡಿ ಸಿಗವು ಅಂಚಾದ ಪುನಗ ಏತ್ ಪವಿತ್ರವಾಯಿನ ಒಂಜಿ ಲೈಸೆನ್ಸ್ ಯಾಕೆ ಬಂದಾಗ ಜವಾಬ್ದಾರಿని ಕೊಡ್తున్నాయి ಸಾಮಾನ್ಯದ ಜವಾಬ್ದಾರಿ ಆ ಜವಾಬ್ದಾರಿನೇ ಆಯೆ ದೇಶ ಸೇವೆ ಮಲ್ಪಲೆಕ್ಕಂತಿನ ಸಾರ್ವಜನಿಕ ವರ್ಕರ್ ಆದ ಇತ್ತಿನ ಒಂಜಿ ವ್ಯಕ್ತಿ ಅನ್ಯಾಯ ಮಾಡ್ತಾರೆ ದಾದಾವು ಅವು ಆತಿನಿತ್ತೆ ಏನಿತ್ತ ಭಾರಿ ಪೊರ್ಲುದ ಜೋಕುಲು ಎಲ್ಲೇ ಪ್ರಾಯದಾಗಲು 18 ವರ್ಷ ದುಂಬು ಲೈಸೆನ್ಸ್ ಇಜ್ಜಾಂದಿನ ಜೋಕುಲೆ ಸ್ಕೂಟರ ಕಾರ ಮಲ್ಲ ಮಲ್ಲ ವೆಹಿಕಲ್ ಒಂಜಿ ರಡ್ನೇ ದಾಡು ಇತ್ತ ಮರಣಿ ಆಯ್ನಂತಿನ ಆಕ್ಸಿಡೆಂಟ್ ಕ್ಲೀನರೇ ಡ್ರೈವಿಂಗ್ ಮಲ್ತೊಂದಿತ್ತೆ ಬೊಕ್ಕೊಂಜಿ ಅಮಲ್ ಪದಾರ್ಥನು ಉಪಯೋಗ ಮಲ್ತದ್ದು ಡ್ರೈವಿಂಗ್ ಡ್ರಗ್ಸ್ ದೆತ್ತೊಂದು ಇಚ್ಚಿನ ಆಕ್ಸಿಡೆಂಟ್ ಇರೆಗೆ ಬೈಯಡ ಆಪುಂತುಲೆ 7 ಗಂಟೆ ಹಿಡ್ದು ಬೊಕ್ಕ ಈ ಬಾಗಡು ಕುಡ್ಲದ ಉಲಾಯ್ದ ಆಪಿನಂಚಿನ ಆಕ್ಸಿಡೆಂಟ್ ಡ್ರಗ್ಸ್ ದೆತ್ತೊಂದು ಬೈಕ್ ಬುಡ್ಪಿನಂಚಿನ ಜೋಕುಲು ಐಟ್ ಸೆಲ್ಫ್ ಆಕ್ಸಿಡೆಂಟ್ ಆಪುಂಡು ಬೊಕ್ಕರೆ ನಡಿಗೆ ಪಾಡ್ನಲ್ಲ ಉಂಟು ನಾನೊಂಜಿ ವಿಚಾರ ಉಂಟು ಸರ್ ನಮ್ಮ ಪೊರ್ತಾಂಡ್ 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 ಅಂದ್ರೆ ನಂಗೆ ನೋಡ ఆయన ದುಮ್ಮೊಂಜಿ ಕಂಡಕ್ಟರ್ ನಿತ್ತೇರು ಪ್ರತಿ ಒಂಜಿ ಗಾಡಿಲೆಡ್ ಮಲ್ಲ ಮಲ್ಲ ಗಾಡಿಲೆಡ್ ಒಂಜಿ ಕಂಡಕ್ಟರ್ ಕ್ಲೀನರ್ ಅಂದ್ ಇರ್ತದೆ. ಆಯ ಒಂಜಿ ಎಡ್ಡೆ ಅಂತಿನ ಡ್ರೈವರ್ ಆದ ಸಮಾಜಕ್ಕೆ ಬರುವಂತೆ ಇತ್ತ ಐನ್ಲ ಬಂದಾತು ಅವಲಾಚಿ ಸರಕಾರ ಐನ್ಲ ಉಂತಾದನು ಓಡೆ ಮುಟ್ಟವನಾಗ KSRTC ದಕ್ಕುಲ ಕಂಡಕ್ಟರ್ ಬಂದು ಹೋಗ್ತಿರುತ್ತೆ. ಡ್ರೈವರ್ ಲೈನೆ ಕಂಡಕ್ಟರ್ ಲೈನೆ ರಡ್ಡಿ ಜನ ಡ್ರೈವ್ ಮಲ್ಪುವೆರ್. ಅಂದ್ ಮಲ್ಲ ಗಾಡಿಡ್ ಈತಂದು ಆಂಡ್ ಒಂಜಿ ವೇಳೆ ಡಾಕ್ಟ್ರೆ ಎಂಕ್ ಒಂಜಿ ಬಂಗಾದ ಬೋಡು ನಮ್ಮೆ ಒಂಜಿ ಕಟ್ಟೆದಿಲ್ಲ ಜಾರುಂಡೆನ್ನ ಗಾಡಿ ಇಂದು ಪಂಪಿನ ಪೊರ್ತುಡು ದಡ್ಕಲಕ್ಕದ ಒಂಜಿ ಕಟ್ಟೆದಿಯಾರಲ್ಲ ಜನತ್ತನತೆ ಇನ್ನು ಏರುಂಡು. ಅಂದ್ ಬಾರಿ ಪೊರ್ಲುದ ಒಂಜಿ ವಿಷಯ ನಮ್ಮ ದಿವೊಂದ ಆ ಸಾಮಾಜಿಕ ಜವಾಬ್ದಾರಿನ ತೆರಿಪಾವುನಂಚಿನ ಒಂಜಿ ವಿಷಯ, ಆ ಜನಕುಲ್ನ ಜುವನು ಜಾಗ್ರತೆ ಮಲ್ಪುನಂಚಿನ ಒಂಜಿ ವಿಷಯ. ಉಂದೆಕ್ ಸರ್ಕಾರ ಕಾರಣ, ಸಮಾಜ ಕಾರಣ, ಚಾಲಕರ ಕಾರಣ, ವಾಹನದ ಕ್ವಾಲಿಟಿ ಕಾರಣ, ಬೊಕ್ಕ ನಮ್ಮ ಸಾರ್ವಜನಿಕರ್ಲ ನೆಕ್ ಕಾರಣ ಆಪ ಗುಂಡಿಗಂಡ ಅಂತರೋಗು. ಆಂಡ ಒಂಜಿ ನೆನೆಪುದಿ ಓಡು ದಾದ ಅಂದಕೇಂಡ ಮಾರ್ಗೋಡು ಗುಂಡಿ ಬೂರಿ ಸಾತ್ಗ್ ಅವೇನ ರಿಪೇರಿ ಮಲ್ಪುನಂಚಿನ ವ್ಯವಸ್ಥೆ ಒಂಜಿ ಇಮ್ಮಿಡಿಯೇಟ್ ಆವುಡು. ಅವು ಪಂಚಾಯತ್ ಏರಿಯಾ ಆದುಪ್ಪು, ಅತ್ತದ ರಾಷ್ಟ್ರೀಯ ಹೆದ್ದಾರಿ ಆದುಪ್ಪು, ಬೊಕ್ಕೊಂಜಿ ಆದುಪ್ಪು, ಕುಡೊಂಜಿ ಆದುಪ್ಪು. ದಾಯಗಂದು ಪನ್ನಗ ರಾತ್ರಿಡ್ ಒಂಜಿ ಟೂ ವೀಲರ್ ಪೋಪಿನ ಕಲೆಗ್ ಮಾತ ಗುರಿಲ ಆಯಗ್ ತೋಜುಡು ಒಂದು ಪನರ ಆಪುಜಿ. ಅವೇನು ತೂಪಿನ ವ್ಯವಸ್ಥೆ ಅಕಲು ಟ್ಯಾಕ್ಸಿ ಎಂಚ ದೆತೊನುವೆರು, ರೋಡ್ ಟ್ಯಾಕ್ಸ್ ಎಂಚ ದೆತೊನುವೆರು ಮುಲಾಜ್ದಂತೆ ಅಂಚೆನೆ ಉನೆನ್ಲ ತೂಪಿನಂಚಿನ ವ್ಯವಸ್ಥೆ ಆವಡು. ಟಾಕೇರಿಗೆ doctor Y N ಶೆಟ್ರ್ ಒಂಜಿ ಕೆವಿ ಪಾತೆರ ಪಣದು ಇನಿತ್ತ ಗುಂಡಿ ಗಂಡಾಂತರ ವಿಷಯ ಹಿಡಿದು ಆಗಪುಗ. ಆ ತೀರ್ ಪಂಡ್ಲೆಕ್ಕನೆ ಯಾನ್ ಎಕಡ್ ಪಂಡಿಂಚಿನ ನಾಲ್ ವ್ಯವಸ್ಥೆ ಎಲ್ಲ ಸರಿಬೋಡು. ನಾಲ್ಕು ಇತ್ತ ಕಾನೂನು ಬಾರಿ ಖಡಕ್ ಇತ್ತು ತನ್ನಾತೆಗೆ ಅವು ರಿಪೇರಿ ಆಪುಂಡು. ಇತ್ತ ಓವರ್ಟೇಕ್ ಮಲ್ತೆ ಅಥವಾ wrong side enter and ಆಗ ಒಂಜಿ ಫೈನ್ ಪಾಡ್ನು ಅಥವಾ ಬೇತೆ ರೀತಿದ ಆಗ ಶಿಕ್ಷೆ ಆಪುನಂಚಿನ ವ್ಯವಸ್ಥೆ ಇತ್ತನತ್ತೆ. ಈತ ಮಾತ ಕ್ರೈಮ್ ಆಪುಂಡು. ಕಾರಣ ಎಂಚಿನ ಬಂದಾಗ ನಮ್ಮ ಅವಲ ಆತ್ ಕಾನೂನುದ ವ್ಯವಸ್ಥೆ ಆತು ಸಡಿಲ ಉಂಟು. ಅವು ಓಡೆ ಬಿಟ್ಟ ಬಂದಾಗ ಎಲ್ಲ ಜಡ್ಜಿಗಳ ನಮ್ಮ ಪಣದ ಬರೆಪವನಂಚಿನ ಒಂಜಿ ಜಡ್ಜ್ಮೆಂಟ್ ಕೊರ್ಪುನಂಚಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಆತನು. ಈ ನಮ್ಮ ದೇಶದ ಪೂರ ವ್ಯವಸ್ಥೆಯನ್ನು ತೂಡುಂದಾಂಡ ನನ್ನ ಆ ವ್ಯವಸ್ಥೆಗೆ ಬಂದಾಗ ನಂಗೆ ಓಲು ನ್ಯಾಯ ತಿಕ್ಕೊಂಡು ಈ ಅನ್ಯಾಯನು ನಮ್ಮ ಏಪು ಮುಟ್ಟಲ್ಲ ಸಹಿಸ ಒಂದೇ ಪುನಃ ಐತ ಇತ ನಮ್ಮ ನಾಲ್ ಮುಲ್ಪ ಬತ್ತದು ಪಾತೆರುವ ಪಾತೆರುವ ಕೊರೆಪುವ ನೆತ್ತ ಪಾಲನೆ ಏ ತಾಪುಣು ಪನ್ಪುಣಾನೆ ಮಲ್ಲ ಸಂಶಯ. ಇತ್ತ ಜವಣೇರು ಆವಡು ಏನ ಮನುಷ್ಯನ ಜೀವ ಅಮೂಲ್ಯ, ಐಕ್ ನಮ್ಮ ಬಿಲೆ ಕೊರಡು ಒರಿ ಪಾದಚಾರಿ ಆವಡು ಅಥವಾ ನಮ್ಮ ಡ್ರೈವಿಂಗ್ ಮಲ್ಪುಣ ಡ್ರೈವಿಂಗ್ ದಕ್ಕಲು ಆವಡು ಐತ ಬಗ್ಗೆ ಹೆಚ್ಚಿನ ಕಾಳಜಿನ ವಯಸ್ಸಾದ ಇಂಚಿನ ದುರಂತಲು ಆವಂದು ಲೆಕ್ಕ ನಮ್ಮ ತೂವೋಡು. ನಮ್ಮ ಕಡಪುಡ್ದಿನಂಚಿನ ನಮ್ಮನ್ನು ಆಡಳಿತ ಮಲ್ಪುನ ಕಲೆಗೆಲ್ಲ ಒಂಚೂರು ಬೆಚ್ಚ ಪುಟ್ಟವಡು. ಮನುಷ್ಯ ಖಾಲಿ ದುಡ್ಡು ಮಾತ್ರ ಮುಖ್ಯ ಆತು, ಆ ದುಡ್ಡೇ ಮುಖ್ಯ ಪನ್ಪುನ ಕಾಲೊಡ್ದವರ ದುಡ್ಡಿಗೆ ಪ್ರಾಧಾನ್ಯತೆ ಕೊರ್ಪಿನ ಇಂಚಿನ ಮಾತ ಅವಾಂತರಲು ಗಂಡಾಂತರಲು ಆವೊಂದು ಅವು ರಸ್ತೆಗೆ ಬಾಡಿನ ಡಾಮರ್ ಆವಡು ಅಥವಾ ಅವರಿ ಅಧಿಕಾರಿ ಈ ಒಂದೇತ ನಿಯಮನು ವಾಹನ ಚಾಲನೆದ ಅಥವಾ ಒಂದೇತ ಟ್ರಾಫಿಕ್ ರೂಲ್ಸ್ ಉಂಡು ಅವೇನು ಪಾಲನೆ ಮಲ್ಪಂದ ಮಲ್ಪುನಂಚಿನ ಚಾಲಕೆ ಆವಡು ಅಧಿಕಾರಿಲಾವಡು ನೆತ್ತ ಬಗ್ಗೆ ಒಂತ ಆಲೋಚನೆ ಜಾಗ್ರತೆ ಜಾಗ್ರತೆ ಸರಿಯಾವಡು ಪನ್ಪುನ ಮನೋಸ್ಥಿತಿ ನಿರ್ಮಾಣ ಅಂಡ ಇಂಚಿನ ಮಾತ ಗಂಡಾಂತರರಿ ಒಂಜಿ ಮದೆ ಆವು. ಇನಿ ಭುಜಂಗ ಶೆಟ್ರು ಆರ್ ಮಿಲಿಟ್ರಿಡ್ದು ಸೇವೆ ಮಲ್ತು ಬೈದಿನಾರು ಅಂಚನೆ ಟ್ರಾಫಿಕ್ ರೂಲ್ಸ್ ತೆರಿಯೊಂದಿನಾರು ಇನಿ ಬತ್ತದ ಬಾರಿ ಪೊರ್ಲುಡು ಮಾಹಿತಿ ಕೊರಿಯರು ಅಂಚನೆ ದಿಂಜ ಜನ ಇನಿ ಲೆಪ್ಪು ಕೊರ್ದು ಪಾತೆರಿಯರು ದಾಯಗಿಂದ ಕೇಂಡ ಜನಕುಲೆಗ್ ಆ ಒಂದು ಬಾರಿ ಮಲ್ಲ ಒಂಜಿ ಸಮಸ್ಯೆ ಅಂದಿತ್ತೆ ಇನಿ ತೋಜೊಂದುಂಡು. ದೇವಣ ಮಾರ್ಗ ದಾಂತೆ ನಂಗೆ ಬದುಕಿಜ್ಜಿನಿ ಬೊಕ್ಕ ವೆಹಿಕಲ್ ದಾಂತೆ ನಂಗೆ ಬದುಕಿಜ್ಜಿ ಅಂಚಾಯಿ ನೆಟ್ಟಾತ್ರ ನಮ್ಮ ಬದುಕು ಮಾರ್ಗೋಡ ಆದುಪ್ಪುನಾಗ ನಮ್ಮ ಸಾವು ಮಾರ್ಗೋಡ ಅವರೆ ಬಲ್ಲಿ ಐಕ್ ಬೋಡಾದ ಆ ಗುಂಡಿನ ಮುಚ್ಚುನ ಬೇಲೆ ಆವಡು ಅತ್ತಂದಾಂಡ ಗುಂಡಿ ಬೂರಂದಿನಂಚಿನ ಕ್ವಾಲಿಟಿ ಮಾರ್ಗೋನು ಆ ಮಲ್ಪುನಂಚಿನ ವ್ಯವಸ್ಥೆನು ಸರ್ಕಾರ ಮಲ್ಪೋಡು, ಅಧಿಕಾರಿಲು ಮಲ್ಪೋಡು, ಎಂಜಿನಿಯರ್ ನಕುಲು ಮಲ್ಪೋಡು. ಮರಣಿ ಒಂಜಿ ರಿಕ್ಷಾದ ಪಿರಾವಡು ಒಂಜಿ ಬರತ್ತೆ ಬಾರಿ ಪೊರ್ಲುದ ಶಬ್ದ ಮರಣೆ ಆ ನೆತ್ತೆರ್ ಬ್ಲಡ್ ಬ್ಯಾಂಕ್ ಇತ್ತಿನ ಆ ಪುಂಜು ಅಡಿಗೆ ಬುರ್ನೆಕ್ ಪಂಡೆ ಬರತ್ತೆ ನಮ್ಮ ಒರಿಯನ್ ಬದುಕಾರ ನೆತ್ತೆರ್ ಕೊರಡು ಅಂಡ್ ಅವೇನ್ ರಸ್ತೆಡ್ ಗುರ್ಸರೆ ಬಲ್ಲಿ ಅಂದ್ ಬಾರಿ ಪೊರ್ಲುದ ಒಂಜಿ ಸ್ಲೋಗನ್ ಅವು. ದೇವಂಡ ನಮ್ಮ ನೆತ್ತೆರ್ ಕೊರ್ದು ಒರಿಯನ್ನು ಬದುಕಾವಡು ಅಂಡ ಮಾರ್ಗೋಗು ನೆತ್ತೆರ್ ಬೂರ್ಲೆಕ್ಕ ಮಲ್ಪರೆ ಬಲ್ಲಿ ಸೊಲ್ಮೇಲು.